ಮಾರ್ರೆ ದೂರಾಗ ಎಂಕು ಗೊತ್ತಾಯಿ ಕೈತಲ್ ಬತ್ತು ತೂನಾಗ ಮಾರ್ರೆ ಈ ಪೆತ್ತಲ್ನ ಕೋಪೇನೆ ಉಂಡಿ ಆ ಕೋಪೆ ರಡ್ಡಲ್ಲ ಇಂಚು ಬೈದ ಇಂತೆಲ್ಲ ಬಡವಲ ಆತನ ಬಡವುಡು ಮೂಲು ಜಿಯೋ ತಡೆಪುಜಿ ಮಾರ್ರೆ ಆ ಪೆತ್ತಲೆ ದಗನೆಲೆ ಎಬೆ ತಿಕ್ಕ್ಯಾರ ರಡ್ಡು ಜನ ಈ ಎಂಚಿನ ಏರು ಬೆತ್ತಲೆ ಏರು ಬೆತ್ತಲೆತ್ಯ ಪೆತ್ತಲೆ ಅನ್ನಿ ಕೆಬಿಲ ಬೋತುರ ನಿನ್ನ ಬೆತ್ತಲೆ ವಲ್ಲೆ ಪಡೆ ಕೊಡೆ ಪಡೆ ಅನ್ನಿ ಅದೇ ಓ ಅಂಬ್ಯಾ ಹಾ? ಈ ಇಂಚೊಲ ಹೇರಿ ಲಕ್ಕ ಪಜೀರ್ದ ಮಿತ್ತ ಎಂಗ್ಲ ತಿನ್ಪುಣದ ಮಿತ್ತ ಉಂತೊಂದು ಮಲ್ಲ ಬರಿಕೋಲ ಹೇರಿ ಈ ಲಕ್ಲೆಯ ಲಕ್ಲೆ ನಿಕ್ಲೆ ಒಂದು ಬೈದೆ ಎಂಚಿನ ತಿಕ್ಕಾಯರಿಯಾ ತಿಕ್ಕ್ಯಾರ ನಿಕುಲು ಪುಳಿಕಾರ್ ಬಣ್ಣ ನೆಂಚಾಂಡ್ ಗೊತ್ತುಂಡ ಎಂಚಾಂಡ್? ಒರಿ ಸಾದಿಡು ಪೋನಗ ಹಾ. ಆಯ್ ನಾಡೊಂದು ಇತ್ತನ ಚಿತ್ರ ಬೂರು ಆಯ್ನ ಕಾರ್ದಾಡಿಕ್ಕ ತಿಕ್ಕಲೆ ಕಾಂಡು ಬೊಕ್ಕ ಇನ್ನು ದಂಟದ ಬೋಡ ಈ ಬಿಂಗರಿ ಮಿನಿ ಪಾತೆರ್ನ ಪೊಡತ್ತಲೆ ಗೊಂಜಿ ದಿಯರಂಡು ಗೊತ್ತು ನಮ್ಮಲ್ಪ ನಾನ್ ಪೀಲಿ ಎನ್ನಡ ಪೆದಂಪಾತ ಏರಿ ನಾನು ಚೇಚಿನ ಕುಸಾಲ್ವಾತೆ ನೇ ಪೆತ್ತಲೆಗ ಅಹಂಕಾರ ತುಲೆ ಅಹಂಕಾರ ವಿಷಯ ಉಂಡಿ ಇಂಚ ನೆಕ್ಕಲು ಊರು ಇಪ್ಪಣತೆ ಎನ್ನ ಲೆಕ್ಕಂತ ಜಾತಿದ ಪಿಲಿನ್ ತೂತಿಜ ಇಂದು ಪಿಲಿಯಾ ಪಿಲಿ ಏ ಬೇ ಈ ನಿನ್ನ ನಿನ್ನನ್ ತೂತುಜಿ ಊರು ಡಿಜ್ಜು ಅನ್ಪುಣ್ಣ ಪಿಲಿ ನಿಕೊಂಚೂರು ಉದ್ದದ ಪಾಡು ಬರಿ ಅಹಂಕಾರ ಅವು ಎಂಕಲ್ನ ಜಾತಿದಕ್ಕಲ್ನ ಕಾರ ಆಡೆ ಮುಟ್ಟ ಮಾತ್ರ ಅಂಚ ಬರ್ಪಣೆ ಐದು ತೀರ್ಥ ಕಪ್ಪೆ ಪಿಲಿ ಪಿಲಿ ಈ ಪಿಲಿ ಆನಯ್ಯ ಈ ಬೊಕ ಪಿಲಿತ ವಿಷಯ ಕಾರು ಕುದ್ಯ ಕೈ ಕುದ್ಯ ನೆಂಚಿನ ಸಾವಣಗೆ. ಪಣ್ಣೆ ಒಂಜಿಗೆ ಬಿತ್ತದಿ ಒಂದ್ ಬೈದೆ ಪಿಲಿಗೆ ಎನ್ನ ಯಾನ್ ಇಂಚೆನೆ ಎನ್ನ ಒಂಜಕ್ಕೆ ಬಿತ್ತ ಅವು ಎನ್ನ ಕ್ರಮ ಬಂಜಿ ತುಲ ಬಂಜಿನ ಪಿಲಿ ಬಂಜಿಲ ಪಿಲಿಯ ಯಾನ್ ಆನ ಪಿಲಿಯ ಬುಕ ಬಂಜಿ ಮಲ್ಲೆ ಆತನೆ ಬಂಜಿ ಮಲ್ಲ ಬಂದ ಅವು ಮಾಸಪುರ ತಿಂದದು ಕಾಡು ಬರ್ತು ಬರ್ತಿ ಬರ್ದು ಬರ್ದತ್ತು ನೆತ್ತರ್ ಬರ್ದು ನೆತ್ತೇರ್ ಬರ್ತ ಹಾ ತಿಗಲೆದ್ದಿ ತಿಗಲೆಡ್ದೆ ಬಂಜಿಯವ ಏ ತಿಗಲೆ ಬಂಜತ್ತ ಅವು ತಿಗಲೆ ಉಂಡು ತಿಗಲೆ ಅವು ಮೇಲೆ ಬಂಜಿ ಹಿಡ್ದು ರೋಮ ಬೈದನತ್ತ ಅಂತ ಅದು ಗೊತ್ತಾಪುಜಿ ಬಂಜಿದ ತಿಗಲೆ ಬಂಜಿ ಹಿಡ್ದು ಮಲ್ಲೆ ಉಂಡು ಹೇ ಬಂಜಿ ಅವು ರೋಮ ಬೈದಿನ ನೆಟೆ ದಿಂಜ ದಪ್ಪದ ರೋಮ ನೆಟೆ ತೆಲ್ಪುದ ರೋಮ ಇಂದ ಓ ಅಂಬ್ಯಾ ಹಾ? ಪಿಲಿಯೇ ಹಾ? ಇದೆಲ್ಲ ಸರ್ತದ ಪಿಲಿ ಕುಲ್ಲು ಎನ್ನ ಪಾಪದ ಬಿಲಿ ಅತ್ತು ಯಾನ್ ಪಿಸರ್ಗೊಲ್ಲೆ ಮಾರೆ ಸರ್ತದ ಪಿಲಿ ಕುಲ್ಲು ಕುಲ್ಲ ಕುಲ್ಲ ಅಂಡ ನಿಕಲ್ ಒಟ್ಟುಗು ಪೆತ್ತದೊಟ್ಟುಗು ಕುಲ್ಲರ್ ಯಾನ್ ಆತೆಲ್ಲೇ ಪಿಲಿ ಅತ್ತು ಅದಂತೆ ಪಿಲಿಕ್ ಮರ್ಯಾದಿಜ್ಜ ಪಂಡ ನಿನ್ನೊಂಜಿ ತಿಕ್ಕಿನ ಕುಂಟುದ ಪರಿಕಟೆ ಮಾತ ಏ ಕುಂಟದ ಪರಿಕಟತ್ಯ ಎಂಚಿನವು ಎಂಚಿನವು? ಅವು ಎಂಕ್ ನಿಕ್ಲನ್ ಪತ್ತನಾಗ ಪೂರ ಬೋರ್ಡ್ ಆಪುಂಡು ಇಂಚ ಪಾಡೋಂಡ್ರ ಊರ್ದು ಪೂರ ಯಾನ್ ತೂತೆ ಇಂದ ಓ ಅಂಬ್ಯಾ ಹಾ? ಪಿಲಿಯೇ ಹಾ? ನಿನ್ನ ಕೂಜಾಲ ಕೊಲ್ಲೆನಾತನತ್ತ ಏರ್ ಬಣ್ಣ? ಕೈಕ್ ಊರುಗು ಬತ್ತದ ಒಂಜಿ ಮದ್ರೆಂಗಿ ಮುನಿ ಕಡೆದು ಬಾಟ್ರ ಶನ್ಯ ಸಾವ್ ಮಂಡೆ ಸಮಾಜ ನಿಕ್ ಕಾದುಟಿಜ್ಜ ನಿಕ್ ಎನ್ನ ಮಂಡೆದ ತೋಜು ನಿನ್ನ ಮಂಡೆ ಬೊಲ್ತುಂಡು ಅವು ಗೊತ್ತದ? ಎಂಕಲ ಬೊಲ್ತುದ ಪೆತ್ತಾವು ಆ ಎನ್ನಲ ಬೊಲ್ದೆ ಕುಜಾಲ್ ಬೊಲ್ತುದ ಪಿಲಿ ಉಂಡು ಬೊಲ್ತುದ ಪಿಲಿಜ್ಜಿಂದ ಏರ್ ಬಣ್ಣ ನಿಕ್ ಇತ್ತಿನ ನಿನ್ನಂದು ತೋರಿ ಪಶ್ಚಿಮ ಬಂಗಾಳ ಪೋದು ನಾಡು ಈ ಬಂಗ ನಾನ ಯಾನು ನಿನ್ನ ಪಿಲಿ ಬೊಲ್ತುಂಡಂತು ಎರೆ ಬಂಗಾಲ ಗೋಪೆ ಪೋ ದುಂಬು ಮುಲ್ಪನೆ ಎಂಕ್ಲೇನ್ ದೀಪುಜೇರು ಬಂಗಾಲ ಕಡತನ ದೀವೇರೆ ಎಂಕ್ಲೇನಿ ಹ, ಯಾನ್ ಪಾನೊಂದುಲ್ಲೆ ಪಿಲಿ ಎಂಚಿನ ಪಾನ ನಿನ್ನ ಯಾನ್ ಮೇಯ್ತದಾನೆ ಮಂಜಲ ಯಾನ್ ಪಿಲಿ ಪಾನೊಂದುಲ್ಲೆ ಎನ್ನ ಕುಜಾಲ್ ಬೊಲ್ದೆ ಅಣ್ಣ ಅಮ್ಮನೆ ಒಂಜಿ ರಡ್ ರಡ್ ಬಣ್ಣದ ಪಿಲಿ ಪುನ ಶಿಲ್ಪ ಶಿಲ್ಪ ಯಾನ ಐಶ್ವರ್ಯ ಆಳು ಶಿಲ್ಪ ಹೆಚ್ಚಿದೆ ಪೆತ್ತಲೆಗಲ್ಲ ಕೆತ್ತಡೆಗ ಹಾಕುನ ಕ್ಲಿಯರ್ ಲಜ್ಜೆ ನಾನು ಮಂಡ ಸಮಾಜನ್ನ ಪೆತ್ತೋಲ್ ಮಾಡಿ ಎಂಕಲ್ನ ಓ ಪುದಾರ ಅಂಬ್ಯಾ ನಿನ್ನ ಬುದರೆಂಚಂಬ್ಯಾ ಏರ್ನ ನಿನ್ನ ಎನ್ನ ಪಿಲಿ ಪೂಲಿ ನಿನ್ನ ಪೂಲಿನ ಪುಂಟುಜಿ ಮಗ ಈ ಸಾರ್ತಿ ನಿಕ್ ಪಿತ್ತ ಆತನ ನಿಕ್ ನಿನ್ನ ನೆತ್ತಿಗೆ ಬೂಡುವೆ ಬಲೆ ಬೂಡುವೆ ಐಶ್ವರ್ಯ ಐಶ್ವರ್ಯ ಪಿಲಿಕ್ ಪಿಲಿ ಬುದಾರ ಅದೇ ಮುರಾಣಿ ಎಂಕಲ್ ಅಲ್ಪ ಎಂಕಲ್ ಒಂಜಿ ದಿನ ತೂತ ಮುರಾಣಿ ನಿಕ್ಲ ಏಸಾಡು ಅಂತ ತಿಳ್ಕೊಂಡು ನವರಾತ್ರಿ ಉಂಡತ ಅಪ್ಪಗ ನಿಕ್ಲ ನಾವು ಪಿಲಿತ್ತ ಬರಿತಿಲ್ಲ ಸೆಟ್ರಿನ ಜಾಲ್ಡ್ ಗಲಾಟೆ ಆಯ್ನದ ಆಯ್ತಾ ಪಿಲಿತ್ತ ಅವು ಯಾನ್ ಅರ್ಥ ಮಾರ ಅಂದೆ ಅಂದೆ ನಿನ್ನೊಟ್ಟು ಐನಾಜಿ ಜನ ಇತ್ತೇರು ಛೇ ಅವು ಯಾನ್ ಅರ್ಥ ಮಾರ ಈ ತೂತೆ ಅವು ನರಮಾನಿ ಮಾರ ಆ ಈ ಪಿಲಿಯ ನರ ಯಾನ್ ಪಿಲಿ ಇಂಬ್ಯಾ ಓ ನರಪಿಲಿಂದು ಬೇತಂಡ ಛೇ ಅವು ಮಾರನೆ ಮಿಗ ವೇಸವಾಡೊಂದು ಬರ್ಪುಣ ಮಾರ ಪಿಲಿತ್ತ ಓ ನಿನ್ನ ಏಸತ್ತ ಎನ್ನ ಪಿಲಿತ್ತ ವೇಸತ್ತೆ ಯಾನ್ ಪಿಲಿಯೇ ಚಂಡ ವ್ಯಾಘ್ರ ಎಂದು ಪುದಾರು ಐಸು ಚಂಡ ವ್ಯಾಘ್ರ ಆಹಾ ತಿಳಿತಾನೆ ಆಹಾ ಆಹಾ ತಿಳಿತಾನೆ ಮಲ್ಡೆಲು ನಲಿತದು ಪಿಲಿ ಬಲಿಪನ ತೋದು ಪಿಲಿ ಬಲಿಪನ ತೋದು ಆಹಾ ಓಹೋ. ಆ, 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 ತಿಳಿತಾ ಓಹೋ. ಆಹಾ ಆಹಾ ಓಹೋ ಆಹಾ ತಿಳಿತಾನೆ ಮಲ್ದೆಲ್ಲು ನಲಿತದು ಆಹಾ ಓಹೋ ಆಹಾ ಓಹೋ ಆಹಾ ಓಹೋ ಆಹಾ ತಿಳಿತಾನೆ ಮಲ್ದೆಲು ನಲಿತದು ಪಿಲಿ ಬಲಿಪನು ತೋದು ಆ ಪಿಲಿ ಬಲಿಪನು ತೋದು ನಲಿ ಓಹೋ ಪಂಡದು ಮೋನೆ ತಿರ್ಕಾವನೆ ಓಹೋ ಪಂಡದು ಮೋನೆ ತಿರ್ಕಾವನೆ ಮೋನೆ ತಿರ್ಕಾವನೆ ಪಿಲಿಬಲಿ ತೋದೋ ಒಗಗೋ ಪಂಡದ ಮೋನೆ ತಿರ್ಕಾವನೆ ಪಿಲಿಬಲಿ ಪನು ತೋದೋ ಆಹಾ ಓಹೋ ಆಹಾ ಓಹೋ ಆಹಾ ತಿಳಿತಾನೆ ಮಲ್ದೇಲು ನಲಿತಿದು ಪಿಲಿ ಬಲಿ ಪನು ತೋದು ಪಿಲಿ ಓಹೋ ಪಿಲಿಗೆ ಆ ಓಹೋ ಐಸು ಐಸು ವಿಷಯ ಎಂಚಿನ ಗೊತ್ತುಂಡಿ ಪೆತ್ತಲೆ ಗರ್ಭೋಡ್ ಚಲಿ ಉಲ್ಲುದು ಇವೆ ತಿನ್ಪೆತ್ತೆ ಮಾನಸಿಕ ಆತಂಕ. ಪೆತ್ತಲೆಗೆ ಮಾನಸಿಕ ರಡ್ಡೆಕ್ಲ ಪಿಲಿ ಪಿಲಿ ಮಲ್ಪುಲೆ ಅನು ಪಿಲಿ ಅನು ಬಲಿಪ್ಪೆಲ್ದ ಆಯನೆ ಪನೊಂದು ಆಯನೆ ಪೋಪುಡು ಆಯನೆ ಏರ್ಲ ಮುಳು ಲೆಕ್ಕ ಗೊತ್ತಾತಿ ಜೈಕ್ಲೆಗೆ ಸರಿ ನಿನ್ನ ಅಂದಾಜು. ಪಿಲಿ ಆತ ನಿನ್ನ ಒಲ್ಪದ ಪಿಲಿ ಒಲ್ಪದ ಪಿಲಿ ಏ ಒಲ್ಪದ ಪೀಲಿ ಬಂದ ಕಾರದ ಪೀಲಿಯ ಅರ್ಧ ಪಿಲಿ ಬೊಕ ನಿಕಲ ಜಾತಿ ದಾಖಲೆನುಂಡತ್ತ ಒಂಜಿ ಪೊರ್ತೋಡು ಕಿದಕ್ಕ ಬಾತದ ಅರ್ಧ ಪರ್ತು ಕೊಣತನ ಗೊತ್ತುಂಡು ಅವು ಕತೆ ಇದಟ್ಟ ಅರ್ಧ ಪರ್ತುಕೊಂಡು ತುನಿಗೆ ಪರ್ತದು ಕೊಣತ್ತು ಪೆತ್ತ ಪರ್ತು ಕಾಕಾಜಿದ ಪೆತ್ತಾತನ ಕಿದೆಟ್ ಅವ ಆಯ್ ಸಾಂಕಿನ ಎಡಕ್ಕೆ ನೋಡು ಕಾಕಾಜಿದ ಬೆತ್ತನ ಓ ಇಂದು ಆ ಪಿಲಿ ಓ ಪಿಲಿ ಕೆಲವು ಮಾತ ಪನ್ ಪೇರ್ ಗೊತ್ತುನ ಪೆತ್ತೋನ ಅರ್ಧ ಪಲ್ತಿದ್ದು ಕೊಣದು ಪೇರ್ ಮಾರಿಯರೆ ಬೋಡದು ಬೊರಿಯರೆ ಕೊಣತು ಪಿಲಿ ಇಂದು. ಅವೇ ಪಿಲಿ ಓ ಪಿಲಿ ಬಲಿಪ್ಪೆ ಓ ಬಲಿಪ್ಪೆ ಪೇರ್ ಮಾರುವನ ಪೇರ್ ಮಾರ್ನತ್ತೆ ಅನ್ ತಿಂಪಣೆ ಅನ್ ಪೇರ್ ಮಾರ್ ಯಾನ ಮಾಯನ ಪಂತ್ರನ ಏ ಪಿಲಿಕ್ ಪಿಲಿಕ್ ಪೇರ್ ಮಾರು. ಸಮೇತಿ ಐಸು ಐಸು ತೊಂಬೋಡಿ ಸರ್ ಓ ಐಸು ಪಿಲಿ ಇಂದು ಪೇರ್ನು ತಿನ್ಪುಣ್ಣ ಪರ್ಪುಣ್ಣ ಅಯ್ಯನ್ಪುಣಿ ಏನು ಪೇರ್ನು ತಿನ್ಪುಣಾಗೆ ಪೇರ್ನ ತಿನ್ಪುಣ ಅತ್ತ ಓ ಕೆಪ್ಪುಣ ಪೇಲಿ ಪೇರ್ನ ಪರ್ಪುಣ ಯಾನ್ ಪನ್ನಿ ಪೆತ್ತದ ಮಾಸ ತಿನ್ಪುಣ ಅಂದ್ ಪರ್ತದ ತಿನ್ಪುಣ ಪೆತ್ತದ. ಪರ್ತಿದ ತಿನ್ಪುಣವು ಎಂಚಿನವು ಪರ್ತಿದ ತಿನ್ಪುಣವು ಏನಡ ಇರಿಂತಿ ಪಾತಾಡ್ತಿ ಇರ್ಟಿ ಬುಕ್ಕ ಈ ವಾ ನಮ್ಮನೆದ ಪಿಲಿ ಮರ್ಲೆ ಪಿಲ್ಲಿಂದು ನಿಜ ಈತೆ ಎಂಕ್ಲ ನೀನಂತುದು ಪೋಡಿದ ಜನರಿಗೆ ಎಂಕ್ ಸತ್ಯ ಈ ಪಿಲಿಯ ಲಕ್ ಬೊಗ್ಗು ಏ ಯಾನ್ ಪಿಲಿಂದ ಎರಡು ಕುಸಾಲ್ ಮಲ್ಪಡ್ತಿ ಯಾನ್ ಬೊಕ್ಕಂದ ಪಂಜೋಡ್ ಹಾಕುವೆ ಓಂಬ್ಯ ಈ ಎಂಕ್ಲ ಪಂಜಾಬ್ ಹತ್ತು ದಿನ ಒಲ್ಪ ಹಾಕ್ವೈ ಪಂಜ ಬಂಡ ಕೈಯ ಈ ಪಂಜಾಗ್ ಬಾಯರ ನಿನ್ನ ಕಡಬ್ಬರ್ದು ಬಾಯರ ಉಂಡತ್ತೆ ಈ ಬೋಪುಣಿ ಪಂಜ ಬಂಡ ಪಿಲಿತ್ತ ಕೈಕ್ ಪಂಜ ಅಂದು ಅನ್ಪುನಿ ಎ ಪಿ ಇಂದ ಓ ಅದು ನಿನ್ನ ಕೈ ಆತ ಅಂದು ಓಕೋ. ಯಾನ್ ಪಿಲಿ ಆತ ಓ ಓ ಲಿಪಿ ಲಿಪಿ ಅತ್ಯ ಪಿಲಿ ಒಂಜಿ ಲಿಪಿತ್ತ ವಿಷಯ ಪಾತೆ ರುಚಿ ಹಾ. ನಿಕೊಂಜೆಡ್ಡೆ ಜಾಗೆ ತಿಕ್ಕದನ ಹಿಡ್ದವರ ಹಾ. ನಿನ್ನ ಕೈ ಇದ್ದಾನೆ ಮಂಜಲತನೆ ಆ ಕೈ ಮಂಜಲ ಆ. ಎಂಕ ಮಂಜೋಲ್ ಸೀಕ್ ಐಸು ಮಂಡೆ ಸಮಾಜನ ಪಿಲಿತ್ತ ಕೈ ಮಂಜೋಲೆ ಐಸು ಬೊಕ್ಕ ಕಾರ್ದಾನೆ ಕಪ್ಪು ಆ? ಕಾರ್ದಾನೆ ಅರೆ ಎಂಕಲ್ ಪಿಲಿಯರ್ ಯಾನಯ್ಯ ಈ ಆ ಪೆತ್ತಗ ಉಣ್ಗಿಲುಂಡೆ ಅವು ಎಂಕಲ್ನ ಪೆತ್ತ ಅವು ಎಂಕಲ ಪುಟ್ನಾಗನೆ ಹಾ ಪುಟ್ನಾಗಣೆ ಎನ್ನಲ ಅಂಚೆನೆ ಪುಟ್ನಾಗಣೆ ಅವು ಸಾಂಕಿನಾರು ಪಾಡ್ತೀನಿ ಎಂಜಿನ ಸಾಂಕಿನ ಉಣುಂಗೇದ ಎಂಜಿನಕ್ ಪೆತ್ತೊಲೆಗ್ ಉಣ್ಗಿಲ ವಾಡ್ದು ಮಂಡೆ ಸಮಾಜ ಮಂಗಾಗ ಕೆಬಿ ಗುತ್ತು ಪೆತ್ತ ಗುಂಗಿಲಾಡಿ ಅಲ್ಲ ಐಕೆ ಎಂಕಲ ಕುತ್ತುದು ಒಂಜಿ ಕೆಬಿ ಏರ್ ನಿನ್ನ ಎನ್ನ ಅಮ್ಮೇರು ಕುತ್ತುದು ಒಂಜಿ ಕೆಬಿ ಹಾ. ಕುಡಂಜಿ ಕೆಬಿದಾನೆ ಕುಡಂಜಿ ಕೆಬಿ ಅಂಕ ಅವು ಸರಿ ಉಂಡು ಐಕ್ ಕುತ್ತಿಜಿ ಅದು ಎನ್ನ ಪಿಲಿ ಆಲತ್ತ ಮಾರೆ ಎನ್ನ ಇಟ್ಟ ಎನ್ನ ಕೆಬಿಕ್ ಕುತ್ತುವೆ ಕುಡಂಜಕ್ಕೆ ಪೊಲ್ಲುವೆ ನಿಕ್ಲೇದಾನೆ ಮಾರೆ ಮಂಡೆಚ್ಚ ನಿಕಲ್ ಸಯ್ಯಾರ ತಯಾರಾಲಿ ದಾಯ ಸೈಪು ನಿಂಕ್ಲ ತಿನಿಯಾರ ಬೈದಿನಿ ಮಾರ್ಲು ಆತರ ಕೆಪ್ತಾನ್ ದೇದಿಪ್ಪ ಇಜ್ಜಿನ ತಿನ್ಪುಣೆ ತಿನ್ಪುಣೆ ಎರಡು ಎರಡು ಪೆತ್ತಗಳು ಸೇರಿ ಒಂದು ಪಿಲಿಯ ಸಾವುಂದೆಲ್ಲ ಬೊಲ್ಪು ಬಾರು ಪೊಕ್ಕಡಿ ಪೋ ಮುಟ್ಟು ಬಿಂಗಿರಿ ನಾ ಭೀಕರ ಪಿಲಿಯಿಂದ ಎರಡು ದನಗಳ ಹತ್ಯೆ ಅಂದ್ ಬರ್ಪುಂಡು ಹತ್ತಿನತ್ತ ತೂಕ ಅತ್ಯಂತ ಮೈತಿದಿ ಪೋಪನತಿ ಪೊಕ್ಕಡೆ ಯಾನ್ ಪಿಲಿ ಮಾರೆ ಸೈವರ್ ಮಾರೆ ಈ ಸತ್ಯ ನಿಂಬ್ಯ ಓ ಪಿಲಿ ಈ ಪಿಲಿನ ಈ ಮಲ್ಲ ಜಾತಿದ ಪುಚ್ಚನ ಈ ಎನ್ನಡ ಮರಳು ಪಾತೆರಡು ಎಂಕಲ್ನ ಜಾತಿದ ಒಂಜಿ ಕತೆ ಗೊತ್ತುಂಡ ಇಂಚಿನ ಒಂಜಿ ಸನ್ನಿವೇಶ ಆತನು ದುಮ್ಮೊಂಜಿ ಗೊತ್ತುಂಡ ಆಯ್ತಾತಂಡೆ ಆ ಪುಣ್ಯಕೋಟಿ ವನ್ಪುಣ ಪೆತ್ತಾನು ಎಂಕಲ್ನ ಜಾತಿದಾರು ಆರು ಅರ್ನ ಪುದಾರ ಇಂಚ ಬೇರೆ ನಿಂಗ್ಲ ಕುಟುಂಬದ ಎಂಕಲ್ನ ವಂಶದೋರಿ ದುಂಬೋರಿ ಇತ್ತೇರಿ ಆರ್ ಪೋದು ಪೆತ್ತಾನ್ ಪತ್ತದನ ಗೊತ್ತುಂಡ ಅತ್ತ ಓಂಬ್ಯ ದುಂಬು ನಿನ್ನ ವಂಶದಾರೆ ಪುದಾರ್ ಇತ್ತಂಡೆ ನಿಕ್ಕ ಪುದಾರ್ ದಿವಂಡ್ರ ಸನ್ಯ ಎನ್ನ ಪುದಾರ್ ಪಣ್ಣತೆ ಚಂಡವೇ ಚಂಡಿ ವ್ಯಾಗ್ರಿ ಯಬೋ. ಚಂಡಿ ಬೊಗ್ರಿ ಚಂಡಿ ಬೊಗ್ರೆ ಇದೆಯೇ ಚಂಡವೇ ಇಂದ, ಈತೆ ನಿನ್ನ ಹಿರಿಯನ ಪುಣ್ಯಕೋಟಿದ ಕತೆ ಬಂಡತ ಅಂದು. ಪುಣ್ಯಕೋಟಿ ಏರು ಯಾರು ಅವಕೇನು ಎನ್ನ ಅಪ್ಪೆನ ಅಮ್ಮೇರ್ನ ಆರ್ನ ನೇಲಪ್ಪೆನ ಐದು ಬುಕ್ ಆರ್ ನೇಲಪ್ಪೆನ ನೇಲಮ್ಮೇರ್ನ ಆರ್ನ ಅಮ್ಮೇರ್ನ ಮೈತಿದಿನ ಮೈತ್ ದಿನ ಅಮ್ಮೇರ್ನ ಮೈತ್ ದಿನ ಪಲಯನ ಮಗಲ್ನ ಕಂಡನ್ಯನ ಮೈತ್ ದಿನ ಪಲಯನ ಬುಡೆ ದಿನ ಮುಟ್ಟ ಸಂಬಂಧ ನಿಗಂಟು ನಿಗಂಟು ತುಕ ಕುಲೋರ ಪಂಡ್ ಪಂಡಿ ಜನ ಕೆತ್ತಂಡೆ ಬಿಡುವೆ ನಿಜ ಏನು ಹೊರನೆ ಬಂದು ಜಂಕ ಕುಲೋರ ಬಂದೋಡು ಸಂಬಂಧ ಎಂಡ ಹೊರನೆ ಬಂದು ಬಂತು ಯಾರು ಬಂತೀನಿ ಅವು ಎಂಕಲ್ ಕಾಪುನ ಮಂಡೆ ಸಮಾಜ ಯಾನ ಆ ಜಾತಿಡು ಪುಟ್ಟಿನ ಪಿಲಿಯಾನು ಓ ಚಂಡಿ ಬೊಗ್ರ ಈ ಚಂಡಿ ಐನೆಂತ ನಿಕ್ಕು ಕೊಡೆ ಬತ್ತವರ ಸನ್ಯ ಚಂಡಿ ಅದ ನಿಕ್ಕಲು ಪೋಡಿಯೋಡು ಮಾರೆ ಹೆಚ್ಚಿನ ಪೋಡಿಯರೆದ್ದಿ ಈ ಕುಳ್ಳು ಕುಳ್ಳು ಶ್ಯೆ, ಕುಳ್ಳು ಪಾತೇರ್ಕೊచ్చు ಇತ್ತೆ ಈ ಎಂಕಲ ಪೋಡಿ ಜಂದು ನಿಕ್ ಬೇಜಾರಾಯಿನ ಬೇಜಾರತ್ತು ಪಾಪ ಒಂಜಿ ಪಿಲಿಕ್ ಮರ್ಯಾದೆ ಇಜ್ಜ ಮಾರ್ರೆ. ಪಿಲಿಕ್ ಮರ್ಯಾದೆ ಸೂದಿನ ಮಾರೆ ನಿನ್ನಡ್ದಿಂದ ಏನ ಐಕ್ಕೆ ಹೊರರ ಊರಿಗೆ ಪೋಪಣ ಮಾರ್ರೆ ಮುರಣಿ ಎಂಕಲ್ನ ಆ ಬೊಕ್ಕೋರಿ ಜಾತಿ ಎಂಕಲ್ನ ಜಾತಿದ ಎತ್ತು ಚಿರತೆ ಗೊತ್ತುಂಡ ಆಯ್ನ ಮುರಣಿ ನಾಯಿ ಬತ್ತಿನತ್ತಿ ಒಂದಿ. ಆಯನ್ ನಾಯಿ ಬತ್ತನ್ನ ಅದು ನಾಯಿ ಆಯನ್ ಬತ್ತನ್ನ ಆಯ್ನ ನಾಯಿ ಬತ್ತಿ. ಆಯನ್ ನಾಯಿ ಬತ್ತನ್ನ ನಾಯಿ ಆಯನ್ ಬತ್ತನ್ನ ನಾಯ ಆಯ್ ನಾಯಿ ಮರ್ಯಾದೆ ಮರ್ಯಾದೆ ಇಜ್ಜಿ ಮಾರ್ರೆ ಪಿಲಿಕ್ಲು ನೆಕ್ಲಾಗ ಆಂಕರೆ ಕಲಿಗಾಲ ಕಲಿಗಾಲ ಅತ್ತೆ ಅವಳು ಪುಂಡಿ ಇಲ್ಲ ಕೊರ್ಪೇರತ್ತ ಸಾರಿ ಅವ್ ನಿಂಗದ ಕಣ್ಣಿಗೆ ಆಂಕರ ಬೈದಿನ ಪಿಲಿತ ಚಿತ್ರ ಅಲ್ಲ ತಜ್ಪದು ಪಿಲಿತ ಚಿತ್ರ ತೂತಿದ್ದ ಓ ಪಿಲಿ ಎಂಕಲ ನೀನಾನ್ ತೂನಗ ನಾಯೆ ಪೋಡಿ ಜಗುತ್ತನ್ನ ಅವು ಕೇನು ನಿಕ್ ಈ ಎಂಕಲ್ನ ಪೇರ್ ಬರ್ಪಾನ ಇತ್ತೆ ನಿಕ್ಲಾಗ ಪಿಲಿ ಬಂದ ಫೋಡಿಗೆ ಇಜ್ಜೇನಾ ಇಜ್ಜಿ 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 ಇಜ್ಜೆ ಇಂಬ್ಯಾ ಓ ಲಿಪಿ ಕುಳ್ಳು ನಾನು ನಾನು ಉಂಟ ಕುಳ್ಳು, ಈ ಕುಳ್ಳು. ಎನ್ನ ಮೇ ಮುಟ್ಟಾನ ಅಮ್ಮೇರೇನ್ ಕೆರ್ದಿಂತ ಆಜ ಈ ಕುಳ್ಳು ಏ ಎಂಕಲ ತಿನ್ಪುಜ ಪಿಲಿಕ್ಕಲ ಬೆಚ್ಚಾಪುಂಡು ಗೊತ್ತಾಣ ಸಾ ಒಂಜಿ ಪಿಲಿಕ್ ಮರ್ಯಾದೆ ಇಜ್ಜ ಎಂಕಲ ಮಾರ್ರೆ. ಮಾಸ ದಿನ ಪೂಜೆ ಮಾರೆ ಈ ಕುಳ್ಳು ಬೊಚ್ಚಿ ಏಪ ಏನನ ಒಂಜಿ ರಡ್ಡ್ ಪೆತ್ತಲೋ ಈತಿ ಚಲ್ಲ ಮಲ್ತಾನ ನನ್ನ ಬದುಕ ನನ್ನ ಬದುಕು ಈ ಸಭೆ ತುಂತಾಯ ಪಿದಾರಿಯ ಆತ್ಮಹತ್ಯೆ ಮಾಪಾಪ ಪಿಲಿ ಉಂಟು ಓ ಪಿಲಿ ನಿನ್ನ ಬೀಲದನೆ ಎಲ್ಲಿ ಆತನೆ ಬೀಲದನೆ ಎಲ್ಲಿ ಅವು ಆರೆ ಪೊಲ್ಲುನರೆ ಗೊಂತುಂಡು ಬಾಕಿ ಊರಿ ಆ? ಈ ಕುಳ್ಳು ಕುಳ್ಳು ಪಿಲಿ ಕುಳ್ಳು ಪಿಲಿ ಎಷ್ಟಿದೆ ಪಿಲಿಕ್ ಮರ್ಯಾದೆ ಕೊರಡು ಏ ಮರ್ಯಾದಿರೆ ಕುಳ್ಳು ಕುಳ್ಳಿಯ ಮರ್ಯಾದಿರಿ ನಂಬ್ಯ ಪಿಲಿ ಅನ್ನ ಕುಲ್ಲೆ ಅನ್ನೆ ಕುಳ್ಳಿ ಅನ್ನಿ ಸೈತಿ ಇಂದ ಪಿಲಿ ಆತ್ಮಹತ್ಯೆ ಮಾಪಾಪ ಅತ್ತ ಮಾರೆ ಒಂಜಿ ಪೆತ್ತೊಲು ನಿಕುಲು ಪಿಲಿಕ್ ಪೋಡಿ ಜಾರ್ ಬಂಡಿ ಒಕ್ಕ ಬೊಕ್ಕ ಯಾನಪ್ಪನ ಎಂಕೆ ಎನ್ನ ಬಗ್ಗೆ ಸಂಶಯ ಬರೊಂದುಂಡು ಮಾರ ಯಾನ್ ಪಿಲಿ ಅಂದ ಅತ್ತ ಅಂದ್ ಎಂಕೆ ಓ ಮರ್ಲ ಈ ಪಿಲಿಯೇ ಈ ಪಿಲಿ ಯಾನ್ ಪಿಲಿ ಅತ್ತ ಆ, ಈ ಆ, ಪಿಲಿ. ಯಾನ್ ಪಿಲಿ ಆ, ಈ ಸರಿ ಉಲ್ಲ ಆ, ಯಾನ್ ಇಂಕ ದಾಲ ಆತಿಜಿ ಆ. ನೀನನ್ ತುನಗ ಮಾಕಿದಕ್ಲು ಪೋಡಿರಿ ಎಂಕ್ಲ ಪೋಡಿಜ ದಾಯಕೇನು ಎಂಕ್ಲ ಈ ಪಿಲಿ ಅತ್ತ ಅಂದು. ಈ ಎಂಕ್ಲನ ಪೇರ್ ಬರ್ಪನ ಇಜ್ಜಿ ಇಜ್ಜತ ಇಜ್ಜಿ. ಈ ಎಂಕ್ಲೇನ ಪೆತ್ತುನು ಎಂಕ್ಲೇನ ಮತ್ತ ಪತ್ತುನ ಸಹಜ ಆ. ಪತ್ತಲ ಆ. ತಿಲ್ನ ಅವು ನಿಕ್ಲನ ಧರ್ಮ ಅಂದು ಇತ್ತ ಈ ನಿಕುಲು ಫಜೀರ್ ತಿನ್ಪಾರು ಅಂಚೆನೆ ಪೆತ್ತಲೇನು ಎಂಕುಲು ಪಿಲಿಕುಲು ತಿನ್ಪುನ ಕ್ರಮ ಆ ಕ್ರಮ ಅಂದ ಅಂದು. ಎಂಕ್ಲ ನಿಕ್ಕು ಪೋಡಿಜ ದಯ ಪಂಡ ದಯೆ. ಈ ತೆಂಕ್ಲ ನಾಳು ಜನತನ ಒರಿಯನ್ ಪತ್ವ ಆ, ತಿನ್ನುವ ತಿನ್ನುವ. ತಿಂದದು ನಿನ್ನ ಬಂಜಿ ದಿಂಜಿ ಬೆಟ್ಟಿಗೆ ಬರೀಟು ಪೋದು ಜೊತ್ತುನ ಒರಿನಕ್ಲು ಎಲ್ಲೆ ಎಲ್ಲಂಜಿ ಬತ್ತನಾಡೆ ಮುಟ್ಟ ಈ ಮಣಿಪಾಯ ಅಂದ ಅಂದು ಊರುಡು ಕೆಲವು ನರಮಣ್ಯರುಳ್ಳೇರನ್ನ ಗೊತ್ತು ನನಗೆ ಅಕ್ಕಲು ಬೋಡೈನಾತು ತಿನ್ಪೇರೆ ಬುಕ್ಕ ಕುಡ ಪಾಪದ ಎತ್ತನ ಆಯನ ಬಂಜಿಗೆ ಹಾಕದು ಕುಡ ಕೊಣದು ಗಂಟು ಕಟ್ಟು ದೀಪೇರು ಮಾತೇರ್ನ ವಿಷಯ ಬುಡು ಎಂಕ್ಲೇನು ಪೆತ್ತೊಲೇನು ಎಂಕ್ಲೇನಕ್ಲನೇ ಮಾತೇರ್ನ ಕಂಡುದು ಕೊಣೋದು ಒಂಜಿ ದಿಕ್ಕಡು ಉಂತಾದು ಎಂಕ್ಲ್ನ ಎದುರುಡೇ ಕುಟೋರೇನು ಮಂಡೆಗೆ ಹಾಕದು ಕೆರ್ದು ಎಂಕ್ಲ್ನ ಎದುರುಡೇ ಮಾಸ ಮಲ್ತದು ಅವೇ ಐನು ಮಾತ ತೂನಗ ಎಂಕ್ಲಿಗೆ ಎಂಚ ಆವಡು ಪಣ ಒಂಜಂಚ ಅಯ್ ಅಯ್ ಮುಜುಗಸೆ ಕಡ್ಪುನೆ ಎಲ್ಲಿ ಪುಲಕ ಎಂಕಲ್ನ ಪೇರ್ನೇ ಪರ್ದಿಪ್ಪು ಎಂಕಲ್ನ ಪೇರ್ಡೆ ಐನ ಕೊಜಪ್ಪುಡು ಒಣಸ್ ಮಲ್ತಿಪ್ಪು ಎಂಕಲ್ನ ಪೇರ್ಡೆ ಐನ ನೈನೇ ತಿಂದಿದಿಪ್ಪು ಅಯ್ ಎಂಕಲ್ ಎದುರೇ ಎಂಕ್ಲೇನು ಕಡ್ಪುನು ಬೊಕ ಅಂಚಪ್ಪುನಗ ಎಂಕ್ಲೆಡ್ದು ದಾಲ ಒಂಜಿ ಋಣ ಸಂಬಂಧ ಜನ ಈ ಎಂಕ್ಲಿನ ಪತ್ತು ಪತ್ತು ಬಂದ ಅವು ಮಾಮೂಲಿ ಎಂಕ್ಲನೇ ತಿಂದದು ಎಂಕ್ಲನೇ ಉಪಕಾರ ಪಡೆಯಿನಕ್ಲು ಎಂಕ್ಲೇನೆ ಕಡ್ತದು ಕೆರ್ಪಿರ ಹಿಡ್ದು ಮಲ್ಲೇನ ಮಾರೆ ನಿನ್ನ ಪಿಲಿ ನರಮ್ಮನೇರು ಪಿಲಿ ಅತ್ ರಕ್ಕ ಸೇರು ಇತ್ತದ ಜಾಗ್ರತೆ ಇಮಿನಿ ಉರುಗು ಬೋಡ್ಚಿ ಇನ್ನ ಉಗುರು ಓಪಂಡಲ ಉಗುರ್ನು ಕೂಲಿನ ಕಾಡಿರ್ ದೆತ್ತಿ ಇದ್ಕೊಲ್ಲ ಅವು ದೆಷ್ಟು ಅಪ್ಪಣೆ ಅಂಚ ಉರುಗು ಬೋಡದ್ ಕೆರ್ಪೇರು ಪಿಲಿನ ಉಗುರು ಕೂಲಿ ಸಣ್ಣಿ ಮೇರಡೆ ಬೇನೆ ಚೋಲ್ ಜಾರ ಆ ಚೋಲಿನ ದೆತ್ತಿ ಇದೆ ಪೋಲ ಫೋನಗೆ ಅವ ಇದನ್ನ ಚೋಲ್ ಜಾರದ್ ಕುಲ್ಲೇರ ಬತ್ತೊಂಬ ದೆನ್ನಿಂಬೆ ದೆಪ್ಪೇರಾಪ ಜಂಬ್ಯಾ ಚೋಲಿನ ದೆತ್ತಿಯರಾಪ ಜ ಆಪುಣ ನಂಚನೆ ಕೊಡೀರ್ ಇಂಚ ಜಾರ ಒಂದು ಬೋಡು ಇಡೀ ಕಬಿಚಾರ ಆಪುಣ ಅಂಚ ದೆತ್ತಿದ್ದೆ ಪೋಲ ದಯವಿಟ್ಟ ಊರ್ದಾಗಲು ಪತ್ತಿ ಎರ್ದ ನಿನ್ನ ಬೊಕ್ಕ ಚರ್ಮೊಲ್ಲ ಮಾರುವೆರು ಉಂಗಾದು ಇಂದೆಕ್ ಮಾತ ಕಾರಣೆಂಚಿನ ಗೊತ್ತುಂಡ ನಮ್ಮ ಮುರ್ಗೋಲ್ನೊಲ ಒಗ್ಗಟ್ಟಿಜ್ಜ ನಾವು ಇತ್ತೆ ನಿನ್ನನು ತೂನಗ ಪೋಡಿ ಬೇರಂದ ಜನಕ್ಕುಳು ಬಲಿಪುಜರ ಈ ಐಕ್ ಎಂಚಿನ ಅಲ್ಪೋತನ ಈ ಎಂಕಲ್ನೊಟ್ಟಿಗೆ ಸೇರೋನು ನಾನು ನಮ್ಮ ಪೋನಗ ರಡ್ಡು ಪೆತ್ತದೊಟ್ಟಿಗೆ ಒಂಜಿ ಪೀಲಿ ಪೋಕ ಅಪ್ಪಗ ಎಂಕ್ಲೇನ್ ಕಡ್ಪೇರಪ್ಪ ಕಂಡದು ಕೊನೇರ ಬತ್ತ ನಾಯೆಲ್ಲ ನೀನನ್ನು ತೂದು ಪೋಡ್ದು ಬಲಿಪುವೆ ಅಂಚ ಬುರ್ಚಿ ಪೆತ್ತಕ್ಕ ಎಂಕ್ ಜ್ಞಾನೋದಯ ನಿಕುಲ್ ದಾನೆ ನಿಕಲ್ನ ಮನಸ್ಸು ದಾನೆ ಅಂದ್ ಗೊತ್ತಾಂಡು ಅಂದು ನರಮ್ಮನಿ ಲೆಕ್ಕ ಮುರ್ಗೋದ ಲೆಕ್ಕ ಇಪ್ಪುನ ಅಂಚಿತ್ರ ನರಮ್ಮನಿಯರ್ ಹಿಡ್ದು ಮುರ್ಗೋದ ಮನಸ್ಥಿತಿ ಇಪ್ಪುನ ಮುರ್ಗೋಲ ಒಂದು ನಿಕಲ್ನ ಬಾಯಿ ಹಿಡ್ದಲ ಯಾನ್ ಕೇನೋಡ ಅದು ಬತ್ತಿ ಬೊಕ್ಕ ಎನ್ನ ಈ ಪಿಲಿ ಜನ್ಮನೇ ವ್ಯರ್ಥ. ನರಮನಿ ಏತ್ ಸ್ವಾರ್ಥಿಲು ಗೊತ್ತುನ್ನ ಮಾರೆ ತುಲಾ ಪೆತ್ತೋನು ತಿನ್ಪೇರು ಪೆತ್ತೋನು ತಿನ್ಪುನ ಪೀಲಿಲ್ನ ತಿನ್ಪೇರು ಪೆತ್ತ ತಿನ್ಪುನ ಪಜಿರಿಲ್ನ ತಿನ್ಪೇರು ಮೇವು ಆಗಾರನ ಮಾತ ಅವು ಬೈ ಬೈ ಮಾತ ಕಂಡದು ಪುಂಡಿ ಕಂಡದು ಮಾತ ಅವ ಜಾಗ್ರತೆ ಅಲ್ಪ ಇಲ್ಲ ಆವಡು ಅನ್ಯಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯ ಜಾಗ್ರತೆ ವಾ ನಮ್ಮನೆದ ಪಿಲಿನ ಪೋಯ ನಾನು ಮಲ್ಲ ತೆರಿದಿನರೇನ್ ತಿಂದದಾಯ್ ಬೊಕ್ಕ ಎಂಕ ತೆರಿದಿನರೇನ್ ತಿಂದ್ರಿಂದ ಶ್ಲೋಕ ನಿನ್ನ ಬುಡಿಯದಿನ ಸರಿ ಸರಿ ಅನ ಯಾನ್ ಮೂಲ ಉಂತಾಯ ಓಡಾನ್ಲ ಎಡ್ಡೆ ಜಾಗೆಗೆ ಯಾನ್ ನಿಂಡ ಒಂಜಿ ಅಕೇರ್ತ ಒಂಜಿ ಪ್ರಶ್ನೆ ಈ ನರಮ್ಮನೆ ತಿಂತಾನ ತಿಂತೆ ನರಮ್ಮನೆ ತಿಂದ್ರೆ ಮರಳು ಶುರು ಆಪಡಾಗೆ ನಿಕ್ಕೊಂತೆಂತೆ ಶುರು ಆತನೆ ಅಪ್ಪಗ ನಂಡ ಎನ್ನ ಈ ಗಂಗೆ ಅಲ್ಲ ಆ ಜನ ಬರ್ತಾನೆ ಏರೆಗ್ ಭಾಷೆ ಇರ್ತಾರಲ್ಲ ಈ ಜನ ಗಂಗೆ ಐಶ್ವರ್ಯ ಈ ಈ ಲೆಕ್ಕ ಬೋಡಿ ಈಗಂತ ಯಾರು ಬೋಯ್ ಸತ್ತಿ ನಿಕ್ 101 ರೂಪಾಯಿ ಕೊಡ್ತೇನೆ ಅಜ್ಜ 101 ಬಣ ಕೊಡ್ತೇನೆ ಅಜ್ಜ ಎಂಗಳಿಲ್ಲ ಅವಲ್ಲ ಕೊಡ್ತು ಜನ ಅವ 4 ಜನ ನಿನ್ನೊಟ್ಟಿಗೆ ಏಸ ಮಾಡಿರ್ತಾ ಐಸು ಕನ್ನಡ ಸುಖ ಅಜ್ಜ ಅರೆಗ್ ಪಿಲಿಂದ ಗೊತ್ತಿಜ್ಜಿ ಏಸದ ಪಿಲಿಂದೆ ಐಕ್ಲೇಕ ಸಮತೆ ಈ ಪಿಲಿತಲ್ಲ ಕಣೆ ತೋಜುವ ಮಾರ್ಯ ಪೊಯ್ಸರ್ತಿ ಕಪ್ಪು ಈ ಜನತ ಗೆಬ್ಬು ಗೊಂಜಿ ಬೆಟ್ಟು ಬುಡ್ನದಾನ ಆತ ಒಂಜಿ ಕಾಡ್ದ ಪಿಲಿತ್ತ ಒಂಜಿ I ಪಿಲಿಗೆ ಪಿಲಿಗೆ ಅಂದು ನಿಕ್ಲೆ ಬಾರಿ ಗೊತ್ತು ಫಾಸುಕ್ಲೆ ಮಾತ ಹೆಂಗು ಗುರ್ತಾಜ ಅಣ್ಣ ಸರಿ ಒಂದು ಎಪ್ಪಿ ಸೀದಾ ಪಿಲಿಯಲ್ಲ ಮಾರಾಯ ಜಾನು ರುಕ್ಮಣಿ ಬಿಲ್ತೇ ಸವಾಲ್ ಅಲೇ ಇದೇಳಿ ಆ ಮಾಸ ತಿನ್ಪುಡ ಬುಡಿಯ ಹತ್ತು ಪೆತ್ತದೊಟ್ಟು ಮಾಸ ತಿನ್ಪುಡ ಬುಡಿಯ ಬಲಿ ಸಸ್ಯಾಹಾರಿ ನಾನು ಕರ್ಕೊಂಬಿಡಣ ಕರ್ಕೊಂಬಿಡ ಕರ್ಕೊಂಬಿಡ ಎಲ್ಲ ಜೀರೆ ಗುಂಡತ್ತ ಆನಿ ಬರ್ಪೆ ಬಲಿ ಇಡಿ ಅವು ಕಾಸರಗೋಡದ ಮುದಲದ ಲೆಕ್ಕ ಅವು ಸಸ್ಯಾಹಾರಿ ಪಿಲಿ ಓಲನ್ಲ ಉಂಡ ಮಾರೆ ಎಲ್ಲ ನಲ್ಲ ನಿದ್ರೆ ಬುರ್ತು ಜಾಂದ್ ಪೆತ್ತದೊಟ್ಟು ಕೊಂಜಿ ಪಿಲಿ ಪಾತಿರ್ ನಾವು ಸುಖಾಷ್ಟ ಪಾತೆರ್ ರಜ್ಜ ಮಾರೆ ಒಂಜಿಯೇ ಕುಟುಂಬದ ಲೆಕ್ಕ ಪಾತಿರ್ ಒಂದೇ ಕುಟುಂಬದ ಲೆಕ್ಕ ಬಂಡಪ್ಪನ ನರಮನಿ ಮಾತ್ರ ಪಾತೆರ್ ನಿಕ್ಲು ಬರೆದಿತ್ತಾರೆ ಮುರ್ಗೋಲೇಗ ಮನಸ್ಸು ಮೆಲ್ಲವತಿರ್ ಪಿಲಿಕ್ಕೆ ಮಲ್ಲ ಮನಸ್ಸು ಉಂಡು ಗೊತ್ತುಂಡು ನಿನ್ನ ನಿನ್ನ ಮನಸ್ಸು ಮಲ್ಲ ಅಂದ ಅರೆ ಗೊತ್ತುಂಡ ಇರ್ಗದು ಕುಲ್ಲು ನಿನ್ನ ಮೋನೆಲ್ಲ ತೋಜಾಡ್ ಅಂಚ ಕುಲ್ಲು ಬೇರೆ ನಾನು ಪಿಲಿ ಬೇರೆ ಆಂಡ್ ಏತು ಮಲ್ಪ ಮಾರೆ ನಿಕ್ಲೆ ಗೊತ್ತಾವಡತಿ ಇತ್ತೆ ಗೊತ್ತಾಂಡ್ ಒಲ್ಲ ಮನಸ್ಸಿಡಲ್ಲ ಅಂಬಿ ಅತ್ತದ ಅಣ್ಣಂದೊಲ್ಲ ಮಂಡಿ ಪೊಂಡ ಇದನ್ನೇ ಕುಜಲ್ ದೆಪ್ಪದಿಜ ದೆಪ್ಪಾರ ಬೊರ್ಚಿಯ ಇತ್ತೆ ಪ್ರಾಯಲ ಅಣ್ಣನ ದಯ ಇಪ್ಪಡಂಚಿ ತುಂಬ ಅಣ್ಣಂಚೂರು ಪೊರ್ಲು ಮಲ್ತೊಂದಿತ್ತು ಆಂಡಲ ಇಂಕೊಂಜಿ ಬಾರಿ ಖುಷಿ ಆಂಡ್ ನರಮಣಿ ನರಮಣಿ ಆ ಜಾತಿ ಈ ಜಾತಿ ಅವು ಪಕ್ಷ ಅವು ಪಕ್ಷ ಬಂದು ಕೊರುಣುವೇರು ಆಂಡ ನಿಕಲ ಪ್ರಾಣಿಲೇ ತುಲ ಖುಷಿ ಆಂಡ್ ತುಲ ಪೆತ್ತೋಗು ಏಪಲ್ಲ ವೈರಿಯಾದ ಉಪ್ಪುನೇ ಪಿಲಿ ಅಂಚಿನ ಫಿಲಿತ ಮನಸ್ಸೇ ಕರಗದು ನಿಕ್ಲೇನ್ ತೂದು ಇನ್ನು ನಿಕ್ಲು ಮಾತ ಒಟ್ಟುಗಾದು ಈ ಗುಡ್ಡೆಡು ಮೇ ಒಂದು ಉಲ್ಲರತ ಇಂಗ ಭಾರಿ ಸಂತೋಷ ನಿಕಲ ಈ ಒಗ್ಗಟ್ಟು ತನವನ್ನು ತೂದು ನರಮಣಿ ಉಂಡೇನ್ ತೂದು ಕಲ್ಪೋಡಿ ಅಪ್ಪಲ ದಾನೇನ್ ಗಂಗೆ ಐಸು ದತ್ತು ದೆತ್ತೊಂಡು ಬರ ವಾ ಎನನ್ ದತ್ತು ದೆತ್ತೊಂಡು ಬರ ನಿನನ್ ದತ್ತು ಪೆತ್ತೋಣ ಇತ್ತೆ ಈ ರಡ್ಡು ಪೆತ್ತೋಲು ಒರಿದ ಆ ಪೆತ್ತೋಲು ಬಲಿ ಪೋಣ ಅಂದೊಲ್ತೆ ನಿನನ್ ಪೆತ್ತೋಂಡ ಮೀನಿ ನಿನ್ನನ್ ಬಲ್ಲಿ ಯಾನ್ ಪನ್ಪೆ ಯಾನ್ ಅವತ್ತು ನಮಕ್ ಎಂಕ್ಲೆಗ್ ಬಾರಿ ಸಂತೋಷ ನಿಜ. ಒಂಜಿ ಕಾಡುದ ಮಾಸ ತಿನ್ಪುನ ಮುರ್ಗ ಪಿಲಿ ಆಂಡಲ ಎಂಕಲ್ನ ಕೆಲವು ಪಾತರಕೆ ನನಗೆ ಅಣ್ಣನ ಮಾಸ ತಿನ್ಪುಜಿಂದು ಎಂಕ್ ಒಂಜಿ ಪಸು ತಲೆಕ ಎಂಕುಲೊಟ್ಟಿಗೆನೆ ಬರಿಯರಲ್ಲ ಪಿದಾಂಡ್ ಅಂದಪ್ಪ ಆಂಡ ಕೆಲವು ನರಮನೆರ್ ಅಂಚತ್ತು ವಾ. ಎಂಕ್ಲ ಅಕ್ಲೇನೆ ತುಲೆ ಐಟ್ಲ ಒಂಜಿ ಬಾರಿ ವಿಶೇಷ ಉಣ್ಣು ನಮ್ಮ ಎಂಕ್ಲೆನೆ ಎಲ್ಯಪ್ಪನಗ ಎಂಕಲ್ನ ಪೇರಿಡಿ ಜೀವನ ದೆತ್ತದು ಐತ ಅಲೆ ಮಾರದು ಐತ ನೆಯ್ ಮಾರದು ಬೋಡೈನಾತ್ ಕಾಸು ಮಲ್ತದು ಕಡೆ ಕಾನಕ ಎಂಕ್ಲೇನೆ ಕಡ್ಪೆರ ಕೊನಪೆರತ ಅಂಚಿತ್ತನ ನರಮನೆನ ಮನೋಸ್ಥಿತಿ ಎಂಚಿನ ಉಂಡು ಪಂಡದ ಆಲೋಚನೆ ಮಲ್ಪು ಅಂದ ಆಂಡ ಐಟ್ ನೆಟ್ಟಿನ ಮುಂಜಿ ಒಂಜಿ ಎಡ್ಡೆ ವಿಷಯ ತೆರಿಯೊಂಡು ಕಾಡುದ ಪಿಲಿಯಾಂಡಲ ಮನಸ್ಸು ಬಗ್ ಬದಲು ನರಮ್ಮನೆ ನಂಚಿತ್ತನ ದುಷ್ಟೇರ್ನ ಮನಸ್ಸು ಆ ಕಾರಣಗಳ ಬದಲಂದು ಅವ. ಏ ನಿಕ್ಕಲ್ದೆಲ್ಲ ಪನ್ಪುನೆ ಬೋಡೈನಾತ್ ಪೆತ್ತ ಮತ ನಿಕ್ ಬಚ್ಚಿನ ಜುಪ್ಪು ಸಿಲಿಯ ಜುಪ್ಪು ಎಂಕ್ಲಿನ ಮಾತ ನಿಕ್ಲು ಬೋಡೈನಾತ್ ಸಾಂಕ್ವಾರ್ ಎಂಕ್ಲನೇ ಪೇರಿಡಿ ಜೀವನ ಮಲ್ಪಾರು ಕಡೆ ಕನಗ ಏರೆಗ ಕಡುಪುನಕ್ಲಿಗೆ ದಯದೀದ್ ಮಾರುಡ್ಚಿ ನಿಕ್ಲಿಗೆ ಅಂಚಲ ಎಂಕ್ಲೇನು ನಿಕ್ಲಿಗೆ ಸಾಂಕೆರೆ ಹೆಚ್ಚಾಪುಂದಾಂಡ ಇತ್ತೆ ಅಲ್ಪ ಅಲ್ಪ ಮಾತ ಗೋಶಾಲೆ ಇಂಚಿತ್ತನ ಎಡ್ಡೆಡ್ಡೆ ಬೇಲಿನ ಮಾತ ಮಲ್ತೊಂದುಲ್ಲೇರಿ ಅಲ್ಪಗ ಕೊನುದು ಎಂಕ್ಲೇನು ಕೊರ್ದು ಬುಡ್ಲಿ ಎಂಕ್ಲಲ ಒಂಜಿ ಪ್ರಾಣಿಲು ಆಂಡಲ ಇಡೀ ಪ್ರಪಂಚನೇ ದೇವೇರಿಂದ ಪೂಜೆ ಮಲ್ಪುನಂಚಿನ ಒಂಜಿ ಪಸುಕ್ಕುಲು ಎಂಕ್ಲ ದಯದೀದ್ ಎಂಕ್ಲೆಗ್ ಕೊರ್ಪುನಂಚಿನ ಒಂಜಿ ಮರ್ಯಾದಿನ ಕೊರ್ಲಿ ಎಂಕ್ಲೇನು ತೂನಗ ಬಜಿ ಅಪ್ಪೆದ್ಯನ್ನ ಬಾಲೆಗ್ ಸಮೇತ ಎಂಕಲ್ನ ಪೇರ್ನು ಕೊರ್ದು ಆ ಬಾಲೆನ ಸಾಂಕ್ ಬೇರು ಅಪಗಂಡ ಅಪ್ಪೆಡ್ದಲ ಮಿತ್ತ ಜಾಗ ಎಂಕ್ಲೆಗಿತ್ತು ನಾವು ದಯದೀದಿ ಎಂಕಲ್ನ ಜೀವನ ಹಾಲು ಮಲ್ಪೊಡ್ಚಿ ಗಂಗೆ ಗೌರಿ ಇಂಚನೆ ಮಣಿಪಂದ ಕುಲ್ಯಾರಂಡ ನನ ದುಂಬುದ ಜೋಕ್ಲೆಗ್ ಪೆತ್ತನ್ ಮಂಡ ಇಂಚ ಅಂದ ಚಿತ್ರಡೆ ತೋಜೋಡ ಬುಲಿ ಪೊಡ್ಚಿ ಬುಲಿ ಪೊಡ್ಚಿ ಅಂಚಿನ ಪಿಲಿತ ಮನಸ್ಸೇ ಕರಗದನಿಗೆ ಎಲ್ಲ ಮನಸ್ಸು ಕರಗಂದ ಕುಲ್ಲುವ ಈ ಪಣ್ಯ ಪಾತ್ಯರ ಮಾತಾಲ ಎಂಕ ಅರ್ಥ ಆಪುಂಡು ಅಂದಪ್ಪ ಊರ್ದ ನರಮಣಿಲು ಪೆತ್ತೊಲೇನು ಕೊಂದು ಕಡಪೆರೆ ಕೊರ್ಪೇರಿ ಏರೋ ಮಲ್ತಿನ ತಪ್ಪುಗೆ ಎರೆಗ ಪುದರ ಬರೊಂದುಂಡು ಪತ್ತು ಬಿರೆಲ್ಲ ಉಂಜೆಲೆ ಕಪ್ಪು ಜತ ಅಂಚಿತ್ತಿನ ವ್ಯವಸ್ಥೆನು ಉಂತಾಗ ನಿಕ್ಲೇನು ಪೇರು ಕೊರ್ಜೆಡ್ಲ ತಾಂಕುನ ಚಿತ್ತಿನ ವ್ಯಕ್ತಿತ್ವ ಎನ್ನಂಚಿನ ಉಲ್ಲೇರು ಎಂಕುಲು ಸಾಂಕುವ ಪಿಲಿರಾಯ ಏನೊಂಜಿ ಪನೋಡಿ ಈ ದಾತೊಂಡು ಪಣರೆ ಪಿಲಿಕ್ ಸಂಭಾಷಣೆ ಉಂಟು. ನಿಕ್ಕುಂಡ ಸಂಭಾಷಣೆ ಪಣ್ಣ ಅಲ್ಲ ಪಾತೆರೆಜ್ಜ ಪಾತಿರ್ ಪಾತಿರ್ ಕಡೆತ ಪಣ್ಣ ಮನದಲ್ಲಿ ನೆನೆವಂಗೆ ಮನೆಯೇನು ಮಠವೇನು ಯಾರು ಸೈಪುನಡ್ಡೆ ಪಂಡಿತ ಮನದಲ್ಲಿ ನೆನೆಯದ ಅದಮ ದೇಗುಲದ ಕೊನೆಯಲ್ಲಿದ್ದರೇನು ಒಂದು ಪಂಡ ಗೊತ್ತಾಂಡ ಇರೇಗ ಅರ್ಥ ಅಂಡ ಎಂಕ್ ನರಮಣಿ ಅದು ಎಂಕ್ ಅರ್ಥ ಆತುಜಿ ಒರಿಯಾಗ ದೇವೇರು ಪನ್ಪುನವು ಮನಸ್ಸಿಡಿತ್ತಂಡ ಆಗ ಮಠಕ್ಕೆ ಬೋಡ ಬೋಡ ದೇವಸ್ಥಾನಕ್ಕೆ ಪೋಡ ಬೋಡ. ಇಲ್ಲಲ್ ಪೂಜೆ ಆಲ್ಪೋಡ ಆ. ಮನಸ್ಸಿಡಿತ್ತಂಡ ಯಾವುಂಡು ಆ. ಮನಸ್ಸಿಡೇ ದೇವೇರ್ನ ಬಗ್ಗೆ ಗೌರವ ಇಜ್ಜನ್ನ ಆ. ಮಠತ್ತ ಮುದೇಲ್ಡ್ ಬೂರ್ದಿತ್ತೆಂಡದಾನೆ ದಾಲ ಸುಖ. ದೇವಸ್ಥಾನಡ್ ಪೂಜೆದ ಬಟ್ಟೆ ಅಂಡದಾನೆ ಅವ್ವಾತಿ. ಇಲ್ಲಲ್ ಮಲ್ಲ ದೇವಸ್ಥಾನದ ಲೆಕ್ಕಂತನ they ಇಲ್ಲು ಕಟ್ಟದ ಐಟ್ ಪೂಜೆ ಮಲ್ತೆಂಡದಾನೆ ಓಲಾ ಕೆರ್ದು ಓಲಾ ನಾಗಮಂಡಲ ಮಲ್ತದ ಪ್ರಯೋಜನ ಇಜ್ಜಿ. ಐಕ್ ಪನ್ಪುನಿ ಮುರ್ಗೋಲು ಪನ್ಪುನಂಚಿತ್ನ ಆ ಮೋಕೆನ ಆ ಮುರ್ಗೋಲು ಪನ್ಪುನಂಚಿತ್ನ ಪ್ರೀತಿಯ ಉಂಡುಂದಾಂಡ ಆ. ಐನ ಮುರ್ಗೋಲ್ನ ಎದುರುಗು ತೋಜಿಪ್ಪಾಲೆ ಆ. ಪೊಕಾಡೆ ಏರೆಗ್ಲ ಪ್ರಚಾರಗು ಓಡಾದು ಓ ಅವರು ಆ ಹುಲಿಯನ್ನು ಮುದ್ದಿಸಿದರು ಆ ಹುಲಿಗೆ ಮುತ್ತು ಕೊಟ್ಟರು ಆ ಅಂದದ ಐನು ಹುಲಿಗೆ? ಪುರದ, ಆ? ಈ ಹುಲಿಗೆ ಹುಲಿ ಒಕ್ಕಡೆ ಐಕ್ ಪ್ರಚಾರಕ್ಕೆ ಬೋಡಾದ್ ಮಲ್ಪೊಡ್ಚಿ ಅಕಲು ಪಂಡಿಲೆಕ್ಕನೆ ನಮಕ್ ಪ್ರಪಂಚಡ್ ಅಪ್ಪೆದ ಸ್ವರೂಪ ಏರಿಂದು ಕೇಂಡ ಅವು ಗೋಮಾತೆ ದಯಪಣ್ಣ ನಮ್ಮ ಪೆದ್ದಿನ ಅಪ್ಪೆನ ಜಾಗೆಡು ಗೋಮಾತೆನ ದೀಪ ದಯಪಲ್ಲೆ ಪೆದ್ದಿನ ಅಪ್ಪೆನ್ನ ತನ್ನ ಪೇರಿನ ತನ್ನ ಬಾಲೆಗೆ ಮಾತ್ರ ಕೊರ್ಪುನೆ ಬೊಕ್ಕೊಂಜಿ ಬಾಲೆಗೆ ಕೊರ್ಪುಜ ಕೊರ್ಪುಜಾಲ್. ಆಂಡ ಪೆತ್ತ ಅಂಚತ್ ಆಳ್ನ ಬಾಲೆಗೆ ಪೇರ್ನು ಕೊರಂದೆ ಬೊಕ್ಕೊಂಜಿ ಬಾಲೆಗೆ ಪೇರ್ನು ಕೊರ್ಪಲ್ ಅಂದ್. ಪೆದ್ದಿನ ಅಪ್ಪೆನ ಜಾಗೆಡು ಪೆತ್ತೊನು ದೀವರ ಕಾರಣವು ಅಂಚಿನ ಪೆತ್ತೊನು ಒರಿಪಾಲೆಂದು ಏನೊಂಜಿ ಪಿಲಿ ಅದ ಕಳೆ ಕಳಿತ ಪ್ರಾರ್ಥನೆ ಇಲ್ಲಿ ಪೆತ್ತೋನವ್ರು ಇಪ್ಲಿ ಅಂತ ಪನ್ಪ. ಐಸು ಈ ಪಿಲಿ ಎಡ್ಡೆ ಪಾತೆರ್ನ ಪಿಲಿಯ ಎಚ್ಚಿನ ನಾಡು ಅಂಚಂದು ಪೊರ್ತು ಕಂತೊಂದು ಬರ್ತದೆ ಈ ಇದೇ ಮುಟ್ಟ ಭತ್ತ ಎಂಪೆ ಕಿದೆ ಕೊರ್ಪು ಜನ ಇದಕ್ಕೆ ಬರೋಚಿ ಬತ್ತನ ಊರ್ದಕ್ಲು ಮಾತೇರ್ಲ ಪೋಡಿವೇರು ಹಾ. ಅಂಚಂದು ಈ ಕೈ ಗುಡ್ಡೆಗಳ ಬರಂದೆ ಕುಲ್ಲೆರೆ ಬಲ್ಲಿ ಹಾ, ಹಾ. ಈ ಮಕ್ಕಳು ಮೇಪೆರೆ ಬರ್ಪಿನ ಅಂಚಿತ್ತಿನ ಪೊರ್ತುಡು ಮಕ್ಕಳಿಗೆ ದಾಲ ಅನ್ಯಾಯ ಒಂದಿಲಕ್ಕ ತೊಂದರೆ ಒಂದಿಲಕ್ಕ ಅಪಗಪಗ ಕಾಡು ಹಿಡ್ದು ಇಡೆ ಬತ್ತದು ತೂ ಒಂದು ಪೋಂದು ಇತ್ತಡೆ ಯಾವು ಏನೊಂಜಿ ಕೂಲಿ ಅಲ್ಗುನು ಬೋಡ ಅಯ್ಯೋ. ಇತ್ತೆಲ್ಲ ಎತ್ತು ಕೊರ್ಪಾಣ ಕಣ್ಣು ಮುಟ್ಟರೆ ಕೆಡ್ಡೆ ದಾಳ ಜೀವಡ್ಲ ಬರ್ತಿಲ್ಲ ದಾಳ ಬುಡ್ಚಪ್ಪ ಬರ್ಪೇನೆ? ಕಾಡು ಕಾಡು ಬಿಡು ಕಾಡು ಕಾಡು ಬಿಡು ಒಳ್ಳೆ. ಎಲ್ಲ ದಿಕ್ಕು ಎನ್ನ ಶಿಲ್ಪ ಶಿಲ್ಪ ಅಂತ ನೀರರಾಶಿಗೆ ಪೊದಿತಿ ಒರುತನಿ ದೂರ ಪದರದೆ ಭೂಮಿಲೋ ಕೊಡು ಬೀರೆ ತುಳುವೆರೆ ನಾಡ ಸೀಮೆಡು ಪಾರ ಕಾಪುನ ಕತೆ ಉಂದು ಬೀರೆ ತುಳುವೆರೆ ನಾಡ ಸೀಮೆಡು ಪಾರ ಕಾಪುನ ಕತೆ ಉಂದು ಪಾರ ಕಾಪುನ ಕತೆ ಉಂದು. ಅಚ್ಚ ಮಲ್ಲಿಗೆ ಹೂವ ಮೆಚ್ಚಿ ಮುಡಿದ ತಾಯಿ, ಅಚ್ಚ ಮಲ್ಲಿಗೆ ಹೂವ ಮೆಚ್ಚಿ ಮುಡಿದ ತಾಯಿ, ನಿತ್ಯ ಯೌವನ ರೂಪಿ ಭ್ರಮರಾಂಬಿಗೆ, ನಿತ್ಯ ಯೌವನ ರೂಪಿ ಭ್ರಮರಾಂಬಿಗೆ, ರಕ್ತದರುಣನ ಸೊಕ್ಕನು ಮುರಿದು ತಟ್ಪದಿ ರೂಪದಿ ಕಚ್ಚುತಗೊಳ್ದು, ರಕ್ತದರುಣನ ಸೊಕ್ಕನು ಮುರಿದು ಷಟ್ಪದಿ ರೂಪದಿ ಕಚ್ಚುತಗೊಳ್ದು, ದುಷ್ಟರ ತರಿದು ಶಿಷ್ಟರ ಪೊರೆವ ಕಟೀಲಾಂಬಿಗೆ ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ, ಮುತ್ತಿನಾರತಿ ನಿತ್ಯಗೆ ಸತ್ಯಗೆ ಮುತ್ತೈದೆ ದುರ್ಗೆಗೆ, ನಿತ್ಯಗೆ ಸತ್ಯಗೆ ಮುತ್ತೈದೆ ದುರ್ಗೆಗೆ, ಮುತ್ತಿನಾರತಿ ಎತ್ತಿ ಭ್ರಾಮರಿಗೆ, ಮುತ್ತಿನಾರತಿ. ಆದಿದೇವ ಸಕಲಾಗಮ ಪೂಜಿತ ಯಾತವ ಗುಣಮೋಹನ ರೂಪ, ವೇದೋತ್ತಾರತಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ಸನ್ನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ.